ಮಾರ್ನಿಂಗ್ ಮಾತೆರೆಗ್ಲಾ, welcome back to Disha's vlog. ಅಂಚೆನೆ ನಾಗರ ಪಂಚಮಿ ಪರ್ಬದ ಎಡ್ಡೆಪ್ಪುಲು ಗೈಸ್ ಮಾತೆರೆಗ್ಲಾ. ಯಾನ್ಲ ಇತ್ತೆ ಟೆಂಪಲ್ಗೆ ಪಿದಡ್ನಿ. ಯಾನ್ ಕುಡುಪು ದೇವಸ್ಥಾನಗೆ ಪೋಂದುಲ್ಲೆ. ದಾಯೆ ಪಂಡ ಎಂಕ್ ರಜೆ ಇಜ್ಜಿ ನೀ, ಆಫೀಸ್ಡ್ ಒರ್ತಿ ರಜೆ ಉಲ್ಲೆರ್. ಬೊಕ್ಕ ಒಂತೆ ಬೇಲೆಲ್ಲ ಬಿಸಿ ಉಂಡು ಮಂತೆಂಡತೆ, ಅಂಚಾದೊಂತೆ ರಜೆ ಇಜ್ಜಿ. ಅಂಚ ಯಾನ್ ಆಫೀಸ್ ಪಿದಡ್ನಿ. ಮಮ್ಮಿ ಹಿಂದೆ ಮುಲ್ಪ ತೋಜುವರೆ ಆರು, ಅರೆಗ್ ರಜೆ ಇನಿ. ಆರು ಕುಟುಂಬದಡೆ ಪಿದಡ್ನಿ. ನಮ್ಮ ಕುಟುಂಬದ ಪೇರ್ ಮೈಪುನ ಜಾಗೆ ಬತ್ತದು ಒಲ್ಪ ಮಮ್ಮಿ? ಪೆರ್ರಾತೆ, ಪೆರ್ರ ಈಶ್ವರ ಕಟ್ಟೆಡು. ಅಂಚ ಬೇಗತೆ ಪೇರ್ ಮೈಪುನ. ಸೊ ಅಂಚಾದ ಮಮ್ಮಿಲ ಪಿದಾಡಿಯರು. ಇಂಕ್ಲೆ ವನಸ್ಪುರ ಅವಲೇ ಉಂಡು. ನನ್ನ ಮಮ್ಮಿ ವನಸ್ಪುರ ಬಂತದ ಮಧ್ಯಾಹ್ನ ಬನ್ನ ಗಿಡ ಒಂಜಿ 2 ಗಂಟೆ ಅಂಚಾವು. ಹೋ, ಯಾನ್ಲೈತ ಕೈ ಮುಗಿದು ಅಲ್ಲಿ ತುಡ್ದೆ ಆಫೀಸ್ಗೆ ಪೋಡು. ಐದು ಬೊಕ್ಕ ಅದೇ ಐಕ್ ನೆರ್ಪುಂದೆ ಇರು. ಆಣೆ ಮಮ್ಮಿ, ಮಮ್ಮಿ ಆಂಡ ಹರ್ನಲ್ಲ ಆಂಡ ಪಿದಾರ್ದು. ಮೋನೆ ಬರ ಡಲ್ ಬರ್ಕೊಂಡು, ಕಣ್ಣು ಪೂರ ಕೆಂಪು ಕೆಂಪು ಬರೋದುಂಡೆ ಅನ್ನ ಚಂಡಿ. ಪಿಂಪಲ್ಸ್ ಪಿಂಪಲ್. ಓ ತರ್ಕೊಲ್ ಇಲ್ಲದ ತರ್ಕೊಲ್ಲು ಎಂಡುಂಡು ಬಲ್ಲಿ. They ಬತ್ತೇರು ಗೈಸ್ ಪಿದಾಡೊಂದು ಅರೆಗ್ಲಿ ಇತ್ತೆ. ಮಮ್ಮಿ, ಮಮ್ಮಿ, ಗಾಡಿದ ಹೆಲ್ಮೆಟ್ ಗಾಡಿ ತಂದು ಪೂರ ತರ್ಕೊಲ್ ಬ್ರೌಲಿ ಬಟ್ಟಿ. ನಾನು ಐಕೆ ಪಣ್ಣಿ ಉಳ್ಳೆ ಬರ್ರುಂಡ ಅಂತ ಈ ಎರಡು ಸರಿ ಬಾಕಿ ಜಪ್ಪವೇತ. ಎಂಕ ಕಾಣಗ ನೀರಿನ ಸುಪ್ರಭಾತ ಕೆಂಡಿಜಿನ ಸಮಾಧಾನ ಇಜ್ಜಿ. ವಾಚ್ ಉಂಡೆಂಡ ಬ್ಯಾಗ್ಡ್ ಬರ್ಸರ್ ಚಂಡಿ ಬ್ಯಾಗಡಿ. ಹೌದಾ? ಬ್ಯಾಗ್ ಬ್ಯಾಗ್ ಬೈರಸನ್ ಮೀದು ಬೈರಸನ್ ಮುದ್ದೆ ಮಲ್ತಿದ್ದಿತ್ತು. ಇಜ್ಜಿ ಮಮ್ಮಿ, ಅವ ಮುಲ್ಪ ಪಾಡ್ರೆ ಅಂದಿತ್ತೀನಿ ನಾನು. ಬೊಕ್ಕ ಬಾಳ್ರೆ. ಈತ ಪೋನಾಗ. ಬಯ್ಯ ಬನ್ನ. They ನೀನು ನಾಗರ ಪಂಚಮ ಮಮ್ಮಿ ನೆರ್ರಲ್ಲಿ. ನೆರ್ನತೆ ಆ ಬಂಡಿನಿ ಅವು ನೆರ್ಪಿನತ್ತವು. They ಮಲ್ಲಿಗಕ್ಕ, ಹ್ಯಾಪಿ ನಾಗರ ಪಂಚಮಿ ಬಲ್ಲೆ. ಹ್ಯಾಪಿ ನಾಗರ ಪಂಚಮಿ. ಮಾತೆರೆಗ್ಲ ನಾಗರ ಪಂಚಮಿ ಎಡ್ಡೆಪ್ಪುಲು ಬಲ್ಲೆ. ಅವು ಕಟ್ಟೋಣ ಬಾನ. ಹಾಂ. ಮಾತೆರೆಗ್ಲ ನಾಗರ ಪಂಚಮಿದ ಎಡ್ಡೆಪ್ಪುಲು. ಕಟ್ಟುಮನ್ ಪೂಜಿ. ಆಡದ ನಾನು ಬರ್ರೆ ಜೊತೆ. ಬರ್ರಿ. ಒಂಜಿ ಹೆಲ್ಮೆಟ್ ಯಾವು? ಬುಡ್ಚ. ಉಡೆ ಬೊಡ್ಚಿ ಈ ರೋಮಂಜ್ ಕೂಡ ಚಪ್ಪುನತೆ. ಓಕೆ ಗೈಸ್, ಯಾನ್ ನಮ್ಮ ಎಂ ಪಿ ತಡು ಟೆಂಪಲ್ ಪೋಪೆ. ನೇ ಮನೆಗೆ ಲೇಟ್ ಆಪುನ ಇಜ್ಜಾತೆ, ಮಧ್ಯಾಹ್ನ ಬರ್ಪಾರತ. ಐದು ಬೊಕ್ಕ ಮಂಜಲ್ ತೀರತ ಅತ್ತೆ ಮಧ್ಯಾಹ್ನ ಆಪುನ ಬೈಯಡು. ಮಂಜಲ್ ತೀರತ ಗಟ್ಟಿ ಉಂಡು ಗಾಯ್ಸ್ ತಿಂಡ್ರೆ. ಸೊ ನಮ್ಮ ನನ್ನ ಬೊಕ್ಕ ತಿಕ್ಕಗ ಪಿದಾಡುವ. ಬಾಯ್ ಬಾಯ್ ಮಮ್ಮಿ. ಎಸ್ಸ ತೆಲಿಪುನೇ, ಬಾಯ್. ತೆಲ್ತಿಂಡಲ ಆಪುಜಿ ನಿಕ್, ನೆರ್ಂಡಲ ಆಪುಜಿ ದಾದ ಬೊಕ್ಕ. ಬಾಯ್. ಬಾಯ್. ಬೇ ಒಂಚೂರು ಸರಿಟ್ ಬಲ್ಲೆ ಮಮ್ಮಿ. ಮಗ ದಾದಯಿ. ಬಾಯ್ ಪಲ್ಲೆ. ಬಾಯ್, ಯಾಬೋದು ಬರ್ಪೆ. నీకు ಒಂಜಿ ಅಮೂಲ್. I ಪೂರ ಮುಗಿದಾಂಡ್ ಗೈಸ್. ಇತ್ತ ಬರ್ಸ ಬರ್ಪಿನ ದುಂಬು ಬಲಿಪೋಡು ಕೊಡೆಲ ಪತ್ತೊಂಬ ಐಜ್ಯಾನು ಗಾಡಿ ಮಿತ್ತದೀತೆ ಸಂತೆ ಪುರ ವೈದನು. ಸೊ ಹಿಡ್ದು ಬಲಿಪೋಡು ಬತ್ತನ್ ಬರ್ಸ. ಹೆವಿ ಬರ್ಸ ಬರೋದುಂಟು. ಸೊ ಇದು ಸಂತದಲ್ಪ ಪೂರ ಬಂದ್ ಮಂದೇರ್ ಅಲ್ಪ ಪೋದು ಕರೆಕ್ಟ್ ವೀಡಿಯೋ ಮನ್ಪುನ ಕಲ ಇಜ್ಜಿ. ಸೊ ನಾನು ಆಫೀಸ್ ಪೋಪೆ, ಆಫೀಸ್ ಪೋತಿಕ್ವೆ. ಓಕೆ, ರೀಚ್ ರೀಚ್ ಆಯೆ ಗಾಯ್ಸ್, ರೀಚ್ ಆಯೆ ಗೈಸ್. ಟೆಂಪಲ್ ಪೂರ ಪೋದು ಬತ್ತಾಂಡಿತ್ತೆ. ಜೋರು ಬಡ ಒಂದುಂಡು ಎಗ್ ಕಾಂಡ ದಾಲ ತಿಂತಿಲ್ಲ ಅನ್ ಬಂಜಿಗ್ ಪಂಡ ಚಾಪರ್ನಿ ಮೀದು ಚಾಪರ್ದು ಸೀದಾ ಬತ್ತಿನಿ. ಸೊ ಅಂಚಾದು ಜೋರು ಬಡ ಒಂದುಂಡು. ಮಮ್ಮಿ ದೋಸೆ ಕೊಡ್ತೀರು, ದೋಸೆ ಎಲ್ಲ ಪದೆಂಗಿದ ಕಜಿಪ್ಲ ಬೊಕದ ಗೊತ್ತುಂಡೆ. ಮಸ್ತ್ ಪಂಡ ಮಸ್ತ್ ರಶ್ ಇತ್ತೆರವೇನಿ ದೇವಸ್ಥಾನಡು. ಸಂತೆ ಲಂಚೇನೆ ನಮ್ಮ ಕುಡುಪು ಷಷ್ಠಿಗೆ ಬರ್ಪುನತೆ ಸಂತೆ ಅಂಚ ಭಯಂಕರ ಸಂತೆ ಬತ್ತಿತ್ತು ಮಾರೆ ಮಸ್ತ್. ಬೊಕ್ಕ ಒಂಜಿ ಮೇಟ್ ಬರ್ಸ ಇಂಕ್ ಸಂತೆದ ಕರೆಕ್ಟ್ ವೀಡಿಯೋ ಮಲ್ಪೆರ್ಲ ಇಜ್ಜಿ. ಬೊಕ್ಕ ಬರ್ಸ ಬಂದಾಗ ಉಂದು ಪಾಡ್ದಿತ್ತೆರ್, ತರ್ಪಲ್ ಪಾಡ್ದಿತ್ತೆರ್, ಪಾಪ ಚಂಡಿ ಪೂರ ಆಪುಣತೆ ಅಂಚಾದಿತ್ತೆ. ಬೊಕ್ಕ ಬಲ್ತೊಂಬತ್ತು ಆಫೀಸ್ ಬತ್ತ, ಆಫೀಸ್ ಬಂದಾಗಲ ಲೇಟ್ ಆಂಡ್, 9:20, 9:30 ಅಂಚ ಆತನ್. ಬತ್ತುದರ ಪಕ್ಕ ಟಿಫಿನ್ ಓಪನ್ ಮಂತದ್ದು ಇತ್ತೆ ತಿನ್ನೊಂದುಲ್ಲೆ. ಲೋಕಜ್ಜಿ ಎಂಕ್ ಬಡವುಡು. ಪಾರ್ಸೆಲ್ ಕೊಡ್ತೆ. ಹಾಂ, ಪಿರವುಡು ಗಣಪತಿ ತೋಜುವರೆ ಇಲ್ಲ. ಹಾಂ. ಗೈಸ್, ನಾನು ಆಫೀಸ್ ಬತ್ತದ ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಫ್ರೆಶ್ ಅಪ್ ದಾಂಡು, ದೇವರೇ ದೀಪ ದೀದ್ ಇತ್ತೆ ಮಮ್ಮಿ ತೀರ್ಥ ಕಂದೇರು ಗೊತ್ತುಂಡೆ ಇಂದಿ ತೀರ್ಥ. ಸೊ ನೀನು ಪರೊಂದುಲ್ಲೆ. ಒಂದು ತಿಂಗು ಮಸ್ತ್ ಪಣ ಮಸ್ತ್ ಇಷ್ಟವೇ ಅಭಿಷೇಕ ಮಲ್ತಿನ ತೀರ್ಥ ಒಪ್ಪುಣತೆ ಏನಾಗದೆ ಬೇರೆ ಗೌ. ಹಾ, ನೆಕ್ ತುಪ್ಪ ಬೊಂಡ ಪೇರು ಪೂರ ಮಿಕ್ಸ್ ಆದುಪ್ಪುಂಡವೆ. ಟೇಸ್ಟ್ ಒಂದು ಮಸ್ತ್. ಏರೆ ಪೂರ ಒಂದು ತೀರ್ಥ ಮಸ್ತ್ ಇಷ್ಟ ಅಂದ್ ಕಮೆಂಟ್ ಮನ್ಪ್ಲೆ. ಇಂಕಂತೂ ಒಂದು ತೀರ್ಥ ಮಸ್ತ್ ಇಷ್ಟ. ಮಮ್ಮಿಡ ಕಾಂಡೆ ಪೋನಾಗನೆ ಪಂಜಿತ್ತೆ ಎಂಗ್ ತೀರ್ಥ ಕಲ್ಲೆ ನೆನಪುಡುದು. ಪಾಪ ಮಸ್ತಿ ಬತ್ತೋ ಬೈದು ತೀರ್ತಿತ್ತೆ ನೀ. ಬೊಕ್ಕ ಕಂಟಿನ್ಯೂ ಮಲ್ಪೊಡು ನೆನದಿತ್ತೆ ಬ್ಲಾಗ್. ಅಲ್ಪ ಆಫೀಸ್ ಟೈಮ್ ತಿಕ್ಕಿ ಇಂದಿ ಪೆಲಕಾಯ್ದ ಗಟ್ಟಿ ಗಟ್ಟಿ, ಪೆಲಕಾಯ್ದ ಗಟ್ಟಿ ಎತ್ತು ಮಮ್ಮಿ, ಮಂಜಲ್ ದಿನ ತಡ್ಯ ಅರೆಗ್ ಐದುಂಬು ಮತಿ ಇಜ್ಜಿ ದಾದ ಮಲ್ದೇರಿಂದು ಮಂಜಲ್ ದಿನ ತಡ್ಯ ಮಲ್ದೇರು. ಮಮ್ಮಿ ಅನ್ನೋದು ಮಾತ್ರ ತಿನ್ಪುನೆ ವನಸನ್ ಪೂಜಿ. ಹಾ, ಇಂದೇ ನೀವು ತೀರ್ಥ ಇಂಕೇನಾ ಫುಲ್ಲು? ಹಾ, ತೀರ್ಥ ಶೋಕಿಜಾ ಬರತ್ತಾ? ತುಪ್ಪನೆ ಮುಕ್ಕುದು ನನಗೆ. ಇರ್ಕ ಸ್ಕ್ರೀನ್ ಇಡ್ ಬರ್ಪುಜಾರ ಇಂಚಿ ಬಲೆ. ಸ್ಕ್ರೀನ್. ಬಲೆ ಮಮ್ಮಿ, ಇಂಚಿ ಬಲೆ ಮಮ್ಮಿ. ಇಂದೇ ಗಾಯ್ಸ್, ಇಂದೇ. ಅರೆ నువ్వు ಇತ್ತು ಇತ್ತು ಸಾಕಾಪುಣಿ ಗಾಯ್ಸ್. ಇಂದೇ ಮಮ್ಮಿ, ಇರ್ ದೂರ they. ಇಡಲೆ ಗಿಡಲೆ ಗಿಡ ಕೇಂದ್ರಂಡು ಏನ ನೀರ್ಲ ಕೇಂದ್ರ ಏರ್ಕೇನು ಏನೋ ಏರ್ಲ ಕೇಂದ್ರ ಕುಟುಂಬದಿಲ್ಲಡು ದೀಕ್ಷಾ ವೈದ್ಯರ ಅಂದು ಅದಕ್ಕೆ ಕೇಂದ್ರ ನಿನ್ನಡ ಪನೋಡಾನೆ ಕೇಂದ್ರ ಓಕೆ ಪಡ್ ಅಂದ ಎಡೆಜಾ ಎಂಟು ಗಟ್ಟಿ ಗಟ್ಟಿ ತಿನ್ಪೆ ಎಂದು ವರ್ಷ ಬೆಚ್ಚ ಬೆಚ್ಚ ಉಂಡು. ಬೆಚ್ಚ ಬೆಚ್ಚ ಉಂಡು ಒಂದು ವರ್ಷ ಗೊರ ಮನ್ಪುನತೆ. ಹ್ಮ್. ಇದು ಟೇಸ್ಟ್ ಆಗ್ತದೆ. ಈ ತಿಂತ ಜಾರ. ಇದೆ ತೆಪ್ಪು ಇದೆಲ್ಲ ತಿನ್ಪಾನ ಈ. ವರ್ಷ ಗೊರ ಮನ್ಪುನತೆ ಗೈ ಸಂಚಾರದ ಗಟ್ಟಿ ನಮಕ್ ಮಸ್ತ್ ಗಟ್ಟಿ ಎತ್ತು ಮಂಜಲ್ ದಿರ ತಡ್ಯ ಭಯಂಕರ ಟೇಸ್ಟ್ ಆಗ್ತದೆ. ಇರೋದ ನಮ್ಮ ತೋಟದನ ಅತ್ತ. ನಮ್ಮ ಬಿತ್ತುಂದ. ಬಿತ್ತಲ್ದತೆ ಧರ್ಮೋಗಿ ಪೊಂಜೋಗಿ ಇರಪುರ ಬಿತ್ತಲ್ದ ಆಪಿನಿ. ಧರ್ಮ ನಡ್ತೀನಿ. ಧರ್ಮೋಗ ತಗೋಕ. ನನ್ನೆ ಡಾಯಿನಿ ಇಜಿನ ಕಾಸು ಕೊಡ್ತಾರಚ್ಚ. ಇಂಜಿನ 20 ರೂಪಾಯಿ ಇರ ಕೇತುಂಡ 50 ರೂಪಾಯಿ ಉಂಡ. ಎಲ್ಪನ. ಎಲ್ಪ ಕೆಲದ ಒಡ್ಡಾಚಿಪ್ಪ ಕೆಲದ. ಇರೆ ಮಂತದ ನೀರೇ ಮಂತದ ಮಾರ್ರ ಇದೆ ಅಲ್ಪ ಕುಲ್ದುಲೆ ತೀರೆ ಮಾರ್ರ. ನಿಕ್ಕೆ ಪತ ಹೋದಲಿ ಸ್ಟೇಟ್ ಬ್ಯಾಂಕ್. ಅತಿ ಇರೆ ಬೊಂಡ ಮಾಡ್ದೋಲಿ ಮಮ್ಮಿ ಆಂಡ ಕುಡುಗು ಕೊಟ್ಟಿನ. ಏದು ಬೊಂಡಗೋಲು? ಎಲ್ಪ ಬೊಂಡ ಬುಡ್ಲೆ ಎಂಚಿನ ಬರ್ಸೈ ಚಂಡಿ ಪುಂಡಿ. ನೀ ಕ್ಯಾಪಲ್ ಬರ್ಸನೆ ಮರಿಯಲತ್ತ ಬರ್ಸ. ಬರ್ಸ ಚತ್ತು ಆಕಡೆ ಒಮ್ಮೆ ಇತ್ತು ಯಾನ್ ಫೋನ್ ಆಗದು ಬರ್ಸ ಬನ್ನಿ ಇಲ್ಲ ಬರ್ಸ ದಿಕ್ಕಜ್ಜ ಬರ್ಸ ದಿಕ್ಕಜ್ಜ. ಎಂಗ್ಲಿ ಗುರುಪು ನೋಡ್ತಿದ್ದೀನಿ ಕೈ ಕಂಬೋದು. ಸ್ಟೈಲ್ ಬಂತು ತಿಂದ್ರೆ ಬರೀ ಕಾಪುಜಿ ಸರಿ ನೋಡಿ ಎಂತ ತಿನ್ಬಿಡ್ದೆ. ಸರಿ ಆತು ಇರೇನು ಲಕ್ಕವನ್ನ ಹಿಡಿದು ತಿನ್ಪೈ ಎದಾತಲ್ಲ. ಐಟ್ ಮಸ್ತ್ ಬಂದಲ್ಲ. ಮಸ್ತ್ ಒಂದು ಒಂಜಿ ಸೇರಿದ ಬಂದಿದೆ. ಒಂದು ಸೇರಿ ಬೇರೆ ಈ ರೀತಿ ನೋಡು ಗುಲೊಂದು ಹಾಂ ಪದಂಗಿ ಮುಗಿಂದು ಗೈಸ್ ಫೈನಲಿ ಪದಂಗಿ ಖಾಲಿ ಉಂಟು. ಈಗ ದಾಲ ವೇಲೆಂಜಿ ಪದಿಂಗಿ ಪದಿಂಗಿ ಅನ್ನೋದು. ನಾನು ಎಲ್ಲೆಜ್ಜಿ ಎಲ್ಲ ಜಿಡ್ಬೇಕ ಸಜ್ಜಿಗೆ ಸ್ಟಾರ್ಟ್ ಅಪ್ ಶೋಕ್ ಆಯ್ತು ನಾವೇನು. ಐಕೆ ಎಲ್ಲಕ್ಕೆ ಅರಿಕಿಲ್ಲ ತಾರೇ ಪಾತೆ. ನಾನೇ ಅರಿಕೆ ತಾರೇ ಪಾತೆ. ಒಂದು ಕಡೆ ಮಿರ್ಚಿ ಹಾಕುದಾ? ಮೆಂಚಿನ ಸೌಂಡ್ ಅವು. ಟಿವಿ. ಚೂರು ತಿಲ್ಲೆ ಬೆಲ್ಲ ನಂಗೆ ತಿಲ್ಲೆ ಇದೆ. ತುಕ ಯಾರು ತಿನ್ಪೆ? ಇಂಚ ತಿಲ್ಲೆ ಇಂಚ ಇಂಚ ತಿಲ್ಲೆ ಇಲ್ಲ ದಾನೆ ತುಕಾತು. ಕೈಟ್ ಏಕೋ ಪೆದ ಮಾಪುಡು. ಯಾಂಗ್ ಕಾಂಡೆ ಪೋನಾಗ ಬಂದ ಪೂರ ಕಡೆದು ಕೊಡ್ತು ಪೋದಿತ್ತೆ ಮೇರೆ. ಅವನ ಮೈತಿ ಈ ಕಡೆ. ಪತ್ತರ ಮಾತ್ರ ತಿನ್ನೋದು ಕಂಡ ದಾದ ಗೊತ್ತಿಲ್ಲ ಇನ್ನ ಕಾಂಡಿನ ಮಂದು ಅಡ್ಜ ಮೇರೆಗೆ ಬೆಲ್ಲ ಇಜ್ಜಂದ ಗೈಸ್. ಬೆಲ್ಲ ಇದ್ದ. ಅಂಚ ಬೊಕ ಪೇರ್ ಮೈ ಪರ ಪೋದಿತ್ತೆ ಅಂತ ಅಲ್ಪ ತಿಕ್ಕಿದಿ ಬೆಲ್ಲ ಅದೇ. ಬೆಲ್ಲ ಇದ್ದ ನಿನ್ನ ಗಟ್ಟಿ ಇತ್ತ ಬಾಕಿ ಆಯ್ ನೋಡು. ಹ್ಮ್ ಬೆಲ್ಲ ಇಜ್ಜಂದ ಗಟ್ಟಿ ಒರಿನ ಅಂಚ ಬೊಕ ಮಮ್ಮಿ ಬಂದೇರೆ ಯಾನ್ ಎಂತು ಬನಕ ಪೋಪೆತ ಅಲ್ಪ ನೆಟ್ ಕೊರ್ಪೇರು ಅವು ಒಕ್ಕ ಮಂತ್ ಕಂತ ಮನ್ಪೋಲಿ ಬಂಡೇರು. ಆ ಒಂಜಿ ತುಂಡು ತಿಕ್ಕು ನಾವು. ಹ್ಮ್. ಈತ ತಿಕ್ಕುಜಿ. ತುಂಡು ತಿಕ್ಕುನು ಈತ ತಿಕ್ಕನು ಈತ ಮನ ತಿಕ್ಕುನು ಇಂತ ಒರಿನಿ ಇದನ್ನ ಕಾಣ್ಲಕ್ಕದೆ ನಾದಂಟೆ ಲಕ್ಕದೆ ಅದೇ ಅನ್ಪಾರ. ಅದೇ ಅನ್ಬೇಡ. ಅತ್ತೆ ಅಮ್ಮಿ ಅಂದ ಅಂದು. ಬಂದ ನೀರಾತನ ಬಂದ ಐಕೆ ಪೊಯ್ನು ಕಡೆದಿತ್ತೆ ಬಂದ ನೀರಾತನ ಐಕೆ ಪೊಯ್ನು. ಓಕೆ ನಾನು నేను ತಿಂದು ಮುಗಿಪೆ ಆ ಸೊ ದಾದನ್ಪು ಬೊಕ್ಕ. ಯಾನ್ ಪೋಪೆ ಈ ಮುಗಿ. ಉಂಟ್ಲೆ ಯಾನೊಂದು ತಿಂದು ಪುರ ಮುಗಿಪೆ guys. So first time ಎನ್ನ ವ್ಲಾಗ್ ಟು ಒಂದು ನಾನು ಒಂಜಿ ಪಲ್ಲೆ. ಲೈಕ್ ಕೊರ್ಪೇರ ಹಾಕುಲಿ. ಸಬ್ಸ್ಕ್ರೈಬ್ ಅನ್ಪೆರ ವಲ್ಲೆ. ಸಬ್ಸ್ಕ್ರೈಬ್ ಮಾಡ್ಪೇರ. ಒಂಜಿ ಸಬ್ಸ್ಕ್ರೈಬ್ ಅನ್ಪಲೆ ಮೇರ ಮೋನೆ ತೂದಾನಲ್ಲ ಒಂಜಿ ಸಬ್ಸ್ಕ್ರೈಬ್. ಕೇನ್ವೇರು ಲಾಗರ್ ಬೈಜಿದಾನೆ ಲಾಗರ್ ಬೈಜಿದ್ದಾನೆ. ಅಲ್ಲ ಯಾವ ಒಲಿಗಕ್ಕ ಖುಷಿಯ ನೀರೇನು. ಏನ್ ಖುಷಿ ಆಯ್ತು. ಏನಾದ್ರು ಜಾಸ್ತಿ ಈರನ್ ಕೇಳಿ ರೀರತ ವ್ಲಾಗ್ ಅಂತೆ ಮಮ್ಮಿ ಉಂತಲೆ ಎಂತಲೆ ಲಾಸ್ಟ್ ಲಾಸ್ಟ್ ಬಂದ್ಪೆ ಗೈಸ್ ಏನಂತ ತೂದತ್ತು ಮೆರ್ನ ಒಂಜಿ ಮೋನೆ ತೂದಾನಲ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪಲೆ. ಮಲ್ಪೇರು ಮಾರ ಇದೆ ಮಲ್ಪೇರು. ಎಂದೇ ಗೈಸ್. ಬೇಜಾರು ಮಲ್ಪೊಚ್ಚಿ. ಮೇರ್ನ ಮೇರ್ನ ಮೋನೆ ತೂದು ಒಂಜಿ ಲೈಕ್ ಮನ್ಪ್ಲೆ ಗೈಸ್ ಓಕೆ ಅಂಚನೆ ಸಬ್ಸ್ಕ್ರೈಬ್ ಲ ಮನ್ಪ್ಲೆ. ಇದೆಲ್ಲ ಲಾಗ. ಈ ತಿಳಿಯತ್ತೆ ಕಾಂಡೆ ಪುರ ಆತು ಉಂಟು ವ್ಲಾಗ್ ಈ ರೀಜಂಡ ಆತಿ ಸೋಪ್ ಮಂತ ತಿಂದ ಮುಗಿಪ್ಪ ಐತೆ ರಡ್ಡು ಬಾಡಿ. ಸೋಕು ಮಂಡೆಂಚ. ಸೋಪ್ ಮಂತ ಕ್ಲೀನ್ ನೀಟ್ ಈರೆ ಪುರ ದೆತ್ತದು ñಕ್ಕ ñಕ್ಕದು. ಇರೆಲ್ಲ ಆಗ್ಯವನ. ಪಂಜೆ ಪೆತ್ತನೆ. ಅಲ್ಲಿಯೇ ಬಂಡ ಸೋಪ್ ಮಂತು. ಸೋಪ್ ಮಂತ ಅಡ್ಡಿಯನ್ನು ತಿಂದು ಮುಗಿಪ್ಪೆ ಸೊ ಎಂಕೆ ಆಯ್ಚಿಂದು ನಾನು ಜುಲೈ ಪೋದೆ ತಂದು ತಿನ್ಕ. ಕನ್ನಡ. నేను ಬರ್ಪೆ ಸೊ ಗೈಸ್ ಈ ವ್ಲಾಗ್ ಮುಗಿಪೇನು ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆಂಡ ತಿರ್ಗಿ ಕಿರ್ನ ಕಿರ್ಬುದು ಪುರ ಸೊ ಗೈಸ್ ಇನ್ನಿತ ವ್ಲಾಗ್ ನಾನು ಇವು ಪಡ್ ಪಡ್ ತಾರೆ ಕಟ್ ತಾಲಬ್ಜು. ಒಂಜಿ ಕುಲ್ದಿನ ಅವ್ಳು ಕುಲ್ಲೆ ಮಮ್ಮಿ. ಸೊ ಗೈಸ್, ಇನ್ನಿತ ವ್ಲಾಗ್ ನಾನು ಇಡೇನೆ ಮುಗಿತೊಂದುಲ್ಲೆ. ನನ್ನ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ನೆಟಾ ಟಾಟಾ ಬಾಬಾ. ಕನಿಲದ ಮಲ್ತದಂತೆ ಕಚ್ಪುದದ. ಇನಿ ಮುಗಿಪೇರ ಉಡ್ಪುಜೇರ. ಕನಿಲದ ಕನಿಲದ ಮಲ್ತಿಜನ. ಓ ಕನಿಲೆ. ಕನಿಲೆ ಕಚ್ ಮಲ್ತಿನ. ಆ ಒಂಜಿ ವಾರ ತುಂಬುದ ಕನಿಲೆ ನೀನಿ ಮಂತೇರ ಕಜಿ ಪಿನಿ ಪದಿಂಗಿ ಅವಿ ಪದಿಂಗಿಲ ಕನಿಲೆ ಎಲ್ಲ. ಬ್ಲಾಗ್ ಮಲ್ತಿಜನ ಆಯ್ತಾ? ವ್ಲಾಗ್ ಮಲ್ದೆ ಏನ್ ಮಾತ್ರ ಕಾಂಡೆ ಎಂಕ್ ಇರೆ ಐಟ್ ಕನಿಲೆ ಉಂಡು ಎಂಗ್ ಮಂಡೆಗೆ ಎಂಕ್ ತಿನ್ನಗ ಕನಿಲೆ ತಿಕ್ಕಿಜ್ ಬೊಮ್ಮಿ ಐಕೆ ಬಂತೆ. ಈ ತಿನ್ಮಲ ತುಂಡ. ಈ ತಿನ್ಮಲ ತುಂಡತ್ತೆ. ಪೊಡಿ ಪೊಡಿ ತುಂಡು ಈಗ ಕನಿಲೆ. ಎಂಕ್ ಕಾಂಡ ತಿನ್ನಾಗ ಕನಿಲೆ ತಿಕ್ಕಿಜಿ ಗೈಸ್. ಐಕೆ ಅಮ್ಮ ನಿಂಗೆ ಪದಂಗಿ ಕಜಿಪು ನಿಂಗೆ ಇತ್ತೇಟ ಪದಂಗಿ. ಐಟು ಗೊತ್ತಾಬ್ಜ ನಿನ್ನ ಕಚಿಪು ಮಲ್ತದಿನೇ ದಾದ ಅದು ಗೊತ್ತಾಬುಜಿ ಗೊತ್ತುಜಿ ಬೊಕ ಅರೆ ಕಡೆದು ಪೋತೀನಿ ಅಂದ್ ಅಕ್ಲು ನಂಬುವೇರ. ಓ ಇನಿ ಕನಿಲೆಲ್ಲ ಬೊಕ್ಕ ಗೊತ್ತಾತ ಮಧ್ಯಾಹ್ನ ತಿನ್ನಾಗ. ಕನಿಲೆಲ್ಲ ಪದೆಂಗಿಲ ಕಜಿಪ್ ಮಂದೇರು. ಆ ಪದೆಂಗಿ ನಿಕ್ ಮುಗಿಂಡು ಬಚ್ಚಾವು ಏಸಟ್ ಬಂದ್ಪನತ್ತ ನಾನು ಮನ್ಪರಲ್ಲಿ ಪದೆಂಗಿ ಬೊಕ ಮುರಾನಿ ಡಿ ಮಾರ್ಟ್ ಡಿ ತುಂಬ ಬೈದೇರು ಪದೆಂಗಿ. ನಾನು ಈ ಡಿ ಈತ ಡಿ ಮಾರ್ಟ್ ತುಂಬ ಬೈದೇರು ಪದೆಂಗಿ ಅವ ಯಾಪ ಮುಗಿಯರು. ಲಾಸ್ಟ್ ಟೈಮ್ ಈ ಚೌತಿ ರಾವಚ. ಸೊ ಇತ್ತಾನೆ ಮುಗಿಪುಗನ ವ್ಲಾಗ್ನ. ಓಕೆ, ನೆಕ್ಸ್ಟ್ ವ್ಲಾಗ್ ತೆಗೋ guys. Tata, bye, see ya, take care.